ಆಯ್ ಪೂರೆರೆಗ್ ನಮಸ್ಕಾರ. ಎಂಚೊಲ್ಲರು ನಿಕುಲು? ಹುಷಾರುಲ್ಲರು ಬಂದು ಎನ್ನುವೆ. ಹುಷಾರಾದ ಎಪ್ಪುಲೆ. ಯಾನ್ ಹುಷಾರುಲ್ಲೆ. ಮುಲ್ಪ ಕರೆಂಟ್ ಇಜ್ಜಿ ಕರ್ಮ. ಆಂಡ ಉಪ್ಪಡು ದಾದ ಅಕ್ಕನಲ್ಲ ಬೇಲೆ ದಾದ ಬೇರೆ ಗೊತ್ತು. ಶ ಸರಿ ಪತ್ತಿಯೇ. ಎಂಚಿನ ಪತ್ತುನ? ಲೈಟ್ ಬತ್ತರ ಗೊತ್ತಿಜ್ಜಿ ಪಿರ. ಈ ಕಣ್ಣು ಹಾಕಿದ ಕಣ್ಣು ಒಂಜಿ ಕಣ್ಣು ಪೋತಿಲ್ಲ ಗೆಜ್ಜ. ಬೊಕ ಅಂಚನೆ ಎನ್ನ ಮೆಗ್ಗಿನ ತೂಲೆ. ಒಲ್ಪಂಡಲ ನಿಕ್ಲೆಗ್ ಮೋನೆಗ್ ಮೇಕಪ್ ಪೂರ ಪಾಡ್ರಿತ್ತಿನ ಮಿನಿ ಲೆಪ್ಪೊಲಿ. ಇದು ಮನ್ಪೊತೆ. ಈ ಸುರು ನಿಕ್ಕು ಬುಡು, ಬಕ್ಕ ಬನ್ನೋದು. ಯಾನ್ ಪನಗ ದುಂಬು ಮಂತೊಂತೆ. ಮುಗ ಎಂಚಿನ ಎಂಕುಲು ಎಂಚೆಂಚಿನ ಪೂರ ಅದು ಮೋನೆ ಪೂರ ಹಾಕೊಂಡಿತ್ತ. ಅಂದ್, ಪೇಂಟ್. ಪೈಂಟ್ ಹಾಕೊಂಡಿತ್ತ, ಪೈಂಟ್ ಅಜ್ಜಿ. ಅಂಚ ಅಂಚ ಪೂರ ಕತೆ. ನೇ ತೂಲೆ, ಎನ್ನ ಮೆಗ್ದಿ ಗೊತ್ತಾಂಡೆ. ಬೊಕ ಮಲ್ಲ ಹೈಟ್. ಬೊರ್ಚಿ ತೂವಲನ್ನ, ಎಂಚಿನ? ಅವು ಪೌಡರ್ ಎನ್ನ ಸೊಂಟದ ಉಂಟಲ್ಲ ಬರ್ಪುಜಲ್ಲಿ. ಅಂದ್. ಪಾಂಡಲ ಒಂಜಿ ಪಾಪ ಆಸೆ. ಇನಿ ಅತ್ತಿನ ಎಲ್ಲ ಮಲ್ಲ ಉದ್ದಾಪೆ ಅಂಚ ಪೂರ ಒಂಜಿ ಆಸೆ. ಅವ ರಿಜ್ಜಿ ಬಂದು ನೆನಪನ್ನೆ ಪಂತೆ. ಬೊಕ ಕುಂಟಿ ಬಜ್ಜಿ ಎಂಕುಲ. ಹೋಗ. ಎಂಕುಲು ಎಪ್ಪುನೆ ಕುಂಟಿ ಬಂದು ದ್ಯಾಗಂದು ಕೆಂಡ. ಪೋಯ, ಲೈಟ್ ತೆಕ್ಕವ. ಯಾವಂತ ಎಂಚಿನಂದು ಕೇಂಡ. ಮುನ್ಪ ಬೇರೆ ಇಂಚಿನ ಅರಿಗದೆ ವಾತಿರ್ನು ಮಾರಿ. ಶ ನಮ್ಮ ಅರಿಗದೆ ವಾದ ನುಲ್ಲೆರು. ಅಂಚ ಪೂರ ಕತೆ. ಬೊಕ್ಕ ಅಲ್ಲ ಮೋನಿನ ಮಿನಿ ತೂಂಡ ತೂಲೆ, ಐಟ್ ಉಪ್ಪುನೆ ಮೇಕಪ್ ಬೊಕ್ಕ ದಾಲೆಜ್ಜಿ. ಬಾ. ಯಾನಿಂಚಿ ಕರೆಂಟ್ ಇಜ್ಜನ್ನ. ಬೊಕ ಒಂಜಿ ವ್ಲಾಗ್ ಮಲ್ಪುಕಂದು ಪಾತೆರ. ಬೊಕ್ಕ ಅಂಚ ಇತ್ತೆ ಬೊಕ್ಕ ಪಂಡ ಅವು ತೂಲೆ, ಈಗ ಸಾರಿ ತೂಲೆ. ಅಲ್ಲ ಮೋನೆ ಸಾರಿ ಗೊತ್ತಾಪುಜ. ಅವು ಇದು ಪೂಜೆ ಮೋನೆಗಿಡಿ ಕಾಂಡೆ ಬೀಟ್ರೋಟ್ದ ನೀರು. ಕಾಂಡ ಪಾಡ್ದು ಉಪ್ಪೆ. ಐತ ಬಣ್ಣ ಗಿಡಿ ಬೇಗರ್ದು ಪೋತುಂಡವು. ಎಂಚಿನ ಅಂಚ ಉಪ್ಪೆರೆ? ಬೆಗರ್ದು ಬೇರೆ. ಒಂಜಿ ಪಾಡು ಸನ್ಸ್ಕ್ರೀನ್ ಪಾಡು ಪೋಪಿನಿ ಯಾನ್. ಅಂಚ ಪಂಡ? ಸನ್ಸ್ಕ್ರೀನ್. ಅದು ನಮ್ಮ ಅನ್ನುಂಡತೆ, ಸೂರ್ಯನ ಕಿರಣನ ಮೋನೆಗೆ ಬಾರ್ದು ಪೋಪುನಿ. ಎಂಚಿನ? ಪಂಡ ಅಂಚ. ಏ, ಎನ್ನ ಫೋಟೋ ತೋಜುಂಡು ನೆಟ್. ಇಜ್ಜಿ ಅವು. ನೀಲಿ ಅವಡು, ಅವು ಅವಡು ಪರ್ಪು ಬಂದು ಪೋಪಿನ ಬಂಜಿಗ. ಅದು ಬಂಜಿಗೆ ಪೋಪುನು ಈಗ ಫಿಂಗರ್. ಪಚ್ಚೆ ಪಚ್ಚೆ ನೀಲಿ ಬಣ್ಣದ. ನೀರು ಎನ್ನ ಪಚ್ಚೆ? ಪಚ್ಚೆ ನಿಕ್ಲಿಗೆ ಆತೋಜ. ಪಚ್ಚೆ. ಪಚ್ಚೆ ಅಮ್ಮ ಅಲ್ಪ ಅದು ಅಮ್ಮ ಮಂಜಲ್ ಕಲರ್ದ ಬೈದಿನಿಗೆ ಪೇರು ಪಂಡೇರಿ. ಎಲ್ಲ ಬರು ನನ್ನ. ಕೆಂಪುದ. ಕೆಂಪುದ ಅಂದು. ಅಮ್ಮ, ಕೆಂಪುದ ಬರ್ರಿ. ಕೆಂಪುದ ಒಂದು ಆ ಕಂಪನಿದಲ್ಲ ಡ್ರೆಸ್ ಅದು ಅಮ್ಮ. ಬೊಕ್ಕ ಅಮ್ಮ ಒಂದು ಮುಟ್ಟು ಕೊರ್ಲಾರ ಲಕ್ಕಲೆ. ಇರ್ನ ಮುಟ್ಟು ಕೊಡ್ರಿ ಅಪ್ಪಾಜಿ. ಸಾರಿ, ಇತ್ತೆ ಮುಲ್ಪ ಕರೆಂಟೆ ಕಡಿತಿಜಿ. ಇತ್ತೆ ಕರೆಂಟ್ ಬತ್ತಂಡು. ಇತ್ತೆ ನಾನು ವೀಡಿಯೋ ಮಂತ ಸ್ಟಾರ್ಟ್ ಅಂತ ಅಂತಲೇ. ಇತ್ತೆ ಮುಲ್ಪ ಎಂಕಲ್ನ ಪೊಚ್ಚಗಿತ್ತಂದು ಬಾರ್ದು ಅಲ್ಲಿ ಮಸಾಲದ ಪೂರ ಎಂಚ ತಿನ್ಪುಂಡು, ಬಕ್ಕ ಬಕ್ಕ ತಿನ್ಪುಂಡು. ಈ ಕಣ್ಣು ಪಾಡು ಚೈ ಪೊಕ್ಕಡೆ. ಕಣ್ಣು ಮಾಡ್ರಿ ಇಂಜಿನ ಯಾನ ತಿನ್ಪೇನ. ಅವು ಬಕಾಲೆ ಬಕ ಬಂಜಿ ಬೇನವ. ನೆಂಜಿನ ಇಕ್ಕ ಪಂತಿ ತಿಂದಾನಲ್ಲ ಬರ್ದುಂಡೆ. ಅಂಚ ಇತ್ತ ತಿನ್ಪುನ ಅವತಾರದಲ್ಲಿ. ಹಾಂ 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 ಯಾವ ಯಾವ ಏ ಮೆಲ್ಲ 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 ಮೆಲ್ಲ. ಅಂಚ ಸಮಾಧಾನ ಸಮಾಧಾನ ತಿಂದು ಬಂಜಿ ಬಾಳಿನ ಕಾಣ್ತಾರೆ. ಬುಡು. ಹಾಂ ಪಲ್ಯಮ್ಮ ಎಂಚ ಮಾಡು. ಬರ್ತೀವ. ಈ ತಿನ್ ತಿಂದ ಈ ಬೊಕ್ಕೊಂಡತ್ತ ಪೂರೆಲ್ಲ ಕೇನು ಇಕ್ಲೆಗ್ ಬೊಚ್ಚ ಬಂದ. ಅಮ್ಮ ಇತ್ನೇಟ ನಾಯಿಗೆ ನೆರ್ಲಕ್ಕ ನೆರ ನಿತ್ತೇರು. ಅಂಚೆ ಮೊಬೈಲ್ ದೀನಗರ್ ಪನ್ಪು ನಾನು ನೆರ್ಪುಡು ಹೆಜ್ಜಿ ಇದು. ಅದೇ ಅಮ್ಮ ನೆರ್ಪಾರ ನಾನು. ನೆರ್ನಾಗ ಮೊಬೈಲ್ ಇಂಚ ಕಂತದಿನ. ಅಮ್ಮ ತೂಲೆ ಅಲ್ಲ ಮೊಬೈಲ್ ತೂಲೆ. ಅರಿನ ಆಲ್ನ ನೀರಿನ ಮಂಗೆ ಮನ್ಪ ತೂಲೆ ಗ್ಯಾರಂಟಿ. ಅಲ್ಲೇ ಅಲ್ಲಿ ಅಲ್ಲ ಮೊಬೈಲ್ ಇಲ್ಲಿ ಸುರಿಕೆ ಅನ್ಪ. ಪಚ್ಚೆ ಪಚ್ಚೆ. ಹಾಂ ಒತ್ತುಂದಿಲ್ಲಿ ಜೇತು ರೀಲ್ಸ್ ಸೂಪರ್ ಅದೇ. ಬಕ ರೀಲ್ಸ್ ತೂವಂದೆ ಬಕ್ಕಿನ. ತಮಿಳ್ನಾಡಿಗೆ ಆಂಧ್ರ ಪ್ರದೇಶ ಹೋಗ್ತೀನಿ. ತಮಿಳ್ನಾಡು ಹತ್ತು. ಚೆನ್ನೈಗೆ ಹೋಗ್ತೀನಂತೆ. ಅಕುಲು ಅಡೆ ಪೋತೀನಿ ಅಡೆ. ಅಂಚ. ಗೊತ್ತು. ಒಂಜಿ ಏಡು ತೂಲೆ ನನ್ನಲ್ಲಿ ಅಗ್ಗಿನ ಉಂಟಾದಿಜಿ. ಎಂಚಿನ ಅಗ್ಗಿಯಲ್ಲ ಅಗ್ಗಿ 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 ಎಂಚ. ತಿನ್ನೋಡು ಸಾರಿ. ಎಂಚ ಈ ಬಣ್ಣಗ ತಿನ್ಪು ಜನ ಮಾರ್ರೆ ಪಿರಿಂಜ ತಿನ್ಪೈ. ನನ್ನ ತಿನ್ಪ. ಎಂಚ ಬೊಕ ಇಲ್ಲಗ ಇಲ್ಲದ ಐತಲ್ಲ ಒಂಜಿ ಪಂತಿ ಅರಿಜ್ಜಿ ಮೊಲೆ ಗಾಲಿ ಅನ್ಬೋದು. ಬೊಕ ಈ ಪಂತಿ ಜನ. ನಾನು ಎತ್ತು. ಕಿನಿ ಗೊತ್ತಾನದ. ಅವು ಮಲ್ಲ. ಅದೇ ಯಾನ್ ಅತ್ತು. ಅಂಚ. ತೆಕ್ಕೆಲ್ ಜೀರಿಗೆ ಬಾರ್ದಿನಿ. ಜೀರಿಗೆ ಪಾರ್ದಿನ ಅಡಿಗೆ ನೋಡಿ ಎಂಕಲ್ಲ ನಮ್ಮ. ಕೋಡ್ ಬಲ್ಲ ಜೀರಿಗೆ ಬಾರ್ದಿ. ಆ ಹೊರ ಪೂಜೆ ಬೇಗ. ನೀಪೆ ಬಕ ನಾ ಕಾಂಪಾಗ. ಏನು ಎಂಕ್ ದಾದ ಅವರು ಅವ ಯಾ ಯಾ ಯಾನ್ ಬೇಗತೆ. ಇದು ಕ್ಯಾಮರಾ ಮಿನಿ ಪತ್ತನ ಮಿನಿ ಯಾರು ಮನಿ ಪಂದೆ ಗುಲ್ಲೇರು ಕ್ಯಾಮರಾ ಪತ್ತಿ ಜನ ಮಾತ್ರ ಅಂಚ ಮನ್ಪುನಿ. ಇನ್ನಿತ ಇಂಕಲ ವ್ಲಾಗ್ ಯಾವು ನನ ಎಲ್ಲೆ ಮನ್ಪುಗ. ಅಂಚನೆ ಸಬ್ಸ್ಕ್ರೈಬ್ ಆಲೆ, ಇಷ್ಟನಿ ಲೈಕ್ ಮನ್ಪುಲೆ, ಡಿಸ್ಲೈಕ್ ಮನ್ಪುಲೆ, ಕಮೆಂಟ್ ಶೇರ್ ಪೂರ ಮನ್ಪುಲೆ. ಪನ್ಯ ನಾಯಿ ಇತ್ತ ಪನ್ನೆ ಬಗಲಿ ಇತ್ತ ಪನ್ನೆ ಬಗಲು ಬನ್ನಿ ಬರ್ಪುಜ ಬಾಯಿದು. ಬಾಯ್. ಯಾ ನಾತು ಪನ್ನೆಗೆ ಕಾಲೆಲ್ಲ ಬಾಯಿ ಟಾಟಾಗೆ ಆತಿ. ಜೆಪ್ಪುಲೆ. ಈಗ ಜೆಪ್ಪಂದೆ.